ಒಂದು ನೆಟ್ ಪರಾಕ್ ಎಂಚ ಪಜೆ ಅಂತ ವಿಷಯಡು ಆಂಡ್ ಆ ಪರಾಕ್ ದಾದ ವಾವಾ ರೀತಿದ ಪಜೆಕ್ಕುಲು ಉಂಡು ವಾವಾ ರೀತಿದ ಪಂಡೆ ಅವೇ ಪಂಡರು ಪೈಕ್ ತಕ್ಕನ ತಕ್ಕನ ಒರಿ ಜೊಪ್ಪುನ ಪಜೆ ಬೊಕ ಇರುವೆರು ಜೊಪ್ಪುನ ಪಜೆ ಪಲ್ಲದ ಪಜೆ ಪಲ್ಲದ ಪಜೆ ಈತ್ ಪರಾಕುಂಡು ಪರಾಕುಂಡು ಈತ್ ಪರಾಕುಂಡು ಬೊಕ್ಕ ಇಟ್ಟು ಪಜೆ ಮುಡೆಪಿನೆಟ್ಟು ದಾದ ಪರಾಕುಂಡು ಮುಡೆಪಿನೆಟ್ಟು ತೆಂಜಿ ಪಜೆಟ್ಟು ಒಲಿಟ್ಟು ಯಾನ ಅಮ್ಮ ಪಜೆ ಮೊಡೆ ಒಂದು ಪುನಗ ತೂತೆ ಸಪೂರ ಒಲಿ ಪಾಂಡ ಭಾರಿ ಆಯ್ತ ಕಣ್ಣು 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 ಭಾರಿ ಪುರ್ಲ ಒಂದು ಒಂತೆ ಬೇಗ ಆವಡು ಅಮಸರುಡು ಆವಡು ಬೊಕ್ಕ ತೊಂದರೆ ಜಿಂಚಾಂಡಲ ಮಲ್ಲಜ್ಜಿ ಇಲ್ಲಡೆಗೆ ಎಂದು ಪನ್ನಾಗ ಅಗೆಲ ಒಲಿದು ಇದು ಮೊಡೆ ಒಂದು ಅಂಚಿನ ಪರಕೆ ಇಂಚ ಉಂಡು ಅಂಚಿನ ಪರಕ್ ಇದೆ ನಿಕುಲು ಸಾಧಾರಣವಾದ ಒಲಿನ ಕತ್ತೆರ್ನಾಗ ಆಯ್ತಾ ಅಗೆಲ ಪುರ ಇಂಚಾವು ಹೌದಲ್ಲ ಒಂದು ಎಂಗುಲು ಇಂಚ ಒಟ್ಟರಾಸಿ ತಿಗುರು ನೋಡು ತಿಗುಪುನು ಅವು ಈತೆ ಆಗೆಲ್ಲ ಬೋಡು ಅಂತ ಹೌದಲ್ಲ ಹೌದಲ್ಲ ಜಪ ಅಂದು ಎಂಗುಲು ಇಂದ ಒಲಿದು ಒಂದು ಮಲ್ತ ಅಂತ ತಿಗುತು ಅಂತ ಪಜ ಮುಡಿ ಒಂದು ಒಲಿಟ್ಟು ವಾವಾನ ಮುಂದೆ ಒಲಿ ಆ ಒಲಿಟ್ಟು ಆ ಮುಂಡೇದ ಒಲಿ ಅಂದ ಒಂದು ಎಂಕುಲುದು ಹೆಚ್ಚ ತುಳು ಮುಂಡೇದ ಒಲಿನ ಪಜ ಅವು ಗಟ್ಟಿ ತುಳು ಮುಂಡೇವು ಪಂಡ ತುಳು ಮುಂಡೇವು ಪಂಡ ಮುಟ್ಟ ಮುಟ್ಟ ಮುಲ್ಲ ಇಟ್ಟು ಬಕೊಂತೆ ಸಪೂರ ಐಡ್ಬಕ್ಕ ಅವಲ ಮೊಲಿ ಒಂದು ಒಲಿ ಕಡಿಮೆ ಆನಂದ ಮುಂಡೇದ ಒಂದು ಒಲಿ ಕಡಿಮೆ ಆನಂದ ಪನ್ನಿ ಮುಂಡೆ ಪಣದು ಅವು ಅಗೆಲ ಒಲಿ ಪನ್ನಿ ಮುಂಡೆ ಪಂಜಿ ಮುಂಡೆ ಪನ್ನಿ ಮುಂಡೆ ಮುಂಡೇವು ನೆಟ್ಟು ನಮ್ಮ ಮುಂಡೇವು ಪಾಡುವತ್ತೆ ಒಯ್ಟು ತುದೆಟ್ಟು ಮೀನು ಪತ್ತರೆ ಪಾಡುವ ಅವು ಪಂಜಿ ಮುಂಡೆ ವೆಚ್ಚ ಪಾಡುವ ಅಂದ ಅಂದ ಅಂದು ಬಕ್ಕ ಐಟು ಮುಳ್ಳು ದೂರ ದೂರ ಅವು ಅಂತ ಅಗೆಲ ಉಪ್ಪುಂಡವು ಬಕ್ಕ ಕ್ಯಾರೆ ಮುಂಡೆ ಉಂಡು ಬೆದುರು ಮುಂಡೆ ಉಂಡು ಇಂಚ ಪುರ ಅಂದ ಅಂದ ಪಂಜಿ ಮುಂಡೇವು ಬೊಕ್ಕ ತುಳು ಮುಂಡೇವು ಕ್ಯಾರೆ ಮುಂಡೇವು ಬೆದುರು ಮುಂಡೇವು ಅಂದ ಅಂದ ಈತು ಈತು ಮಾತ ಉಂಡು ತುಲೆ ತುಲೆ ಆಯ್ತು ಮುಂಡೇವು ಒಲಿಟ್ಟುಲ ಪರಕುಂಡು ಪಜೆಟ್ಟು ಮಾತ್ರ ಪರಕತ್ತು ಒಲಿಟ್ಟುಲ ಪರಕ ಪರಕುಂಡು ಇತ್ತ ಇತ್ತ ಬರ್ಪಿನ ಇರು ಒಂದೇಟು ತಿಕ್ಕುನಂಚಿನ ಪಜೆ ಸಂತೆಡ್ ಒಂಜೊಂಜಿ ಒಲಿ ಪಾಡ್ದು ಮಲ್ಪುನಂಚಿನ ಸಿಂಗಲ್ ಅವು ಇರಗೆ ಅರ್ಜೆಂಟ್ಗೆ ಮದುಮೆಗೆ ಐಕ್ ನೆಕ್ ಮಾತ ಒಂದಪ್ಪ ಐಕ್ ಮಾತ ಪಲ್ಲ ಪಾಡ್ರಿಗೆ ಅಥವಾ ಜಪ್ಪರೆಲ್ಲ ಜಪ್ಪೊಲಿ ಅಂಡ ಹೆಚ್ಚ ಐಕ್ ಬಾಳಿಕೆ ಬರ್ಪು ಬಾಳಿಕೆ ಬರ್ಪು ಮಂಗಳದ ರಡ್ಡು ಒಲಿ ದೀದ್ ಮಲ್ಪುನಂಚಿನ ಉಂಡತೆ ಅವು ನಮ್ಮ ಒಲಿ ರಡ್ಡು ದೀಪ ರತೆ ರಡ್ಡ ಮೋಜಿಲ ದೀಪ ಪಂಡ ಯಾನ್ ಮುಡೇನ ಪಜೆ ಅವು ಪಕ್ಕ ಮಾರ್ದು ಬೋವಿನ ಪಂಡ ದಾಯಗ್ ಪಂಡ ದಿನ್ನ ತೂದಾಕುಲು ಕೆಲವು ಲಾಯ್ಕುಲ ಅವಳು ಗಟ್ಟಿಲ ಒಂದು ಅವಳು ಮುಡೆಪುನ ಒಂದು ಅಂಚ ಅಂದೆ ಕೆಲವು ಒಂಜಿ ಲೀಟ ಅಂದ್ ಮುಡೆಪಿನ ಕುಲ್ಲೊಲ್ಲೆ ಇತ್ತೆ ಒಂಜಿ ಪಜೆ ಕೀರು ಮುದೇಲ್ ದೀಬೊಕ್ಕ ಏತು ಪೊರ್ತುಡು ಆ ಪಜೆ ಆಪುಂಡು ಒಂಜಿ ಒಂಜಿ ದಿನ ಬೋಡೆ ಒಬ್ಬ ಅಂದು ಬೆರಿ ಬೆರಿ ದಾಯಗ ಬೆರಿ ಬೇನೆ ಆಪುಂಡು ಮನೆಟ್ಟು ಕುಲ್ಲೋಡು ಇತ್ತೆ ಐನು ಅರ್ಧ ಮುಡಿದು ದಿವೋಲಿಯಾ ದಿವೋಲಿ ತೊಂದರೆ ಅಜ್ಜಿ ಅಂಡ ನೀರ್ದು ತಲೆ ತೊಂದೆ ಪೊಡಿ ಇಜಿನ ಅಂಡ ಇದು ಒಂತೆ ಒಂದು ಆಪುಂಡು ಬರ ಬರ ಕೈ ಸೀಲೆ ಆಪುಂಡು ಅಂದ್ ಅದು ಬೊಕ್ಕ ಅವು ಸಡಿಲ ಆಪುಜ ಸಡಿಲ ಆಪುಜ ಅಂಚ ಮತ ದಾಲ ಒಂದು ಆಪುಜ ಒಂಜಿ ಲೆಪ್ಪುಂಡು. ಹಲೋ ನಮಸ್ತೆ. ನಮಸ್ತೆ ನಮಸ್ತೆ ಅಣ್ಣ. ಬೊಕ್ಕ ಪಜೆ ಉಂಡತೆ ಒಲಿ ಏರು ಓಲ್ಪೊಡ್ದು ಸಂತೋಷ್ ಬಂದು ಉಡುಪಿಡ್ದು. ಹಾ ಉಡುಪಿಡ್ದು. ಹಾ ಪನ್ಲೆ ಐಟ್ ಉಂಡದೆ ಒಲಿ ಇತ್ತೆ ಬಂದ್ಪೆರ್ದೆ ಇತ್ತೆ ಅವು ನಮ್ಮ ಮುಂದೆದ ನಮ್ಮ ಒಲಿ ನಮ್ಮ ಕೇದಗೆರ ಒಲಿ ಇಟ್ಟು ಮಾತ ಮೂಡೆ ಮಲ್ ತಿಂಡ ಈ ಕ್ಯಾನ್ಸರ್ ದಂಚಿನ ಕ್ರಿಮಿ ನಾಶ ಬಂದ್ಪೇರು ಅತ್ತು ಒಂಜಿ ಎಡ್ಡೆಗೆ ದುಮ್ಮದ ಗುಲಾಬ್ ಜಪ್ ಜಪ್ಪರೆಗೆ ಅವೇನು ಯೂಸ್ ಮಾಡ್ತು ಅಂತಾರೆ ಅದನ್ನ ಒಂಜಿ ಆಯುರ್ವೇದಿಕ್ ಮರ್ದು ದಕ್ಕನೆ ಆಯ್ತಾ ಒಲಿ ಪುರ ಅಂದ ಅಂದ ಅವು ಡಾಕ್ಟರ್ ಉಲ್ಲೇರ ಕೇದಗೆ ದಿಂಡ ಎಕ್ಕಲೆ ಪುರ ಬಲ್ಪುಡ್ತಲೆ ಬಾರಿ ಒಂಜಿ ಐಟ್ ಒಂಜಿ ರೀತಿದ ಕೀಟನಾಶಕಲ ಅದು ಉಪಯೋಗ ಆಪುಂಡು ಅಂದ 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 ಅದೇ ಅಂದ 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 ಆವಣ್ಣ ಆವು ಆವು ಸೊಲ್ಮೆ ಡಾಕ್ಟರ್ ದಾದ ಅನ್ಪರ ಐಕ್ ಐತೆ ಇರು ಕೇದಾಯಿ ಬೊಕ್ಕ ಮುಂಡೆ ಬೇತೆ ಬೇತೆ ಇಟ್ಟು ಒಂಜಿ ಮೋಸ ನಡಪುಂಡಿತ್ತೆ ಎಂಚಾವು ಈನ ನಾಗರ ಪಂಚಮಿ ದಕ್ಕ ಅಪಗ ಈ ಮುಂಡೇದ ನೆತ್ತಿನ ಕಂತದ್ದು ಕೇದಾಯಿ ಮಾರ ಒಬ್ಬ ಮಂಜಲ್ ತೋಜಿಂದ ಸೈ ಕೇದಾಯಿ ಬೇತನೆ ಮುಂಡೆ ಬೇತನೆ ಕೇದಾಯಿದ ಒಲಿಟ್ಟು ಐಟು ಮುಳ್ಳು ಇತ್ತೆ ಮುಂಡೆ ಉಡಿ ಕೇದಾಯಿ ಬರ್ಪಿನತ್ತೆ ಜಾತಿ ಒಂಜೆ ಜಾತಿ ಒಂಜೆ ಆ ಕೇದಾಯಿದ ಮುಂಡೆವು ಬೇತೆ ಕೇದಾಯಿದ ಮುಂಡೆದ ಒಲಿಟ್ಟು ಮುಳ್ಳು ಕಮ್ಮಿ ಆಯ್ತು ಉದ್ದ ಉದ್ದ ಒಲಿ ಇಪ್ಪುಂಡವು ಆಯ್ತ ನೆತ್ತಿಡೆ ಆ ಪೂ ಬರ್ಪಿನತ್ತೆ ಅಂದ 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 ಅಂದ. ಹಲೋ ಇತ್ತೆ ಸುರೇಶ್ ಅಣ್ಣಡ ಇರುತ್ತೆ ಇನ್ನ ಮೂಲ ಕಲ್ಲಟ್ಟೆ ಕಲ್ಲಟ್ಟೆ ಪಡುಬಿದ್ರಿ ಕಲ್ಲಟ್ಟೆ. ಅಮ್ಮ ವಾವಾ ಕಡೆಕ್ ಪೋದು ಆ ಮುಂಡೆವುದ ಒಲಿ ಕನೊಂದಿತ್ತೇರು ಎಂಕುಲು ಹೆಚ್ಚ ಪೋಪಿನ ಪಂಡ ಜತ್ರಟ್ಟ ಬೈಲು ಒಲ್ಪಾವು ಜತ್ರಟ್ಟ ಬೈಲು ಪಂಡಾರನ್ನ ಇಲ್ಲ ಅಲ್ಪನೆ ಬೂರುನ ಡಾಕ್ಟರ್ ಅಲ್ಪ ಬಾರಿ ಮುಂಡೆವಾ ಅಲ್ಪ ಮಸ್ತ್ ತುದೆ ಬರಿಟ್ ತಾರ್ದ ಬರಿಟ್ ತಾರ್ದ ಬರಿಟ್ ಮರ್ಗಿಲ್ಲ ಮುಂಡೆ ಮುಂಡೆ ಮತ ಇರಗಿತ್ತ ಪೀಲಿ ಮುಂಡೆ ತೋಡ್ದಂಡ ಅಡೆಗೆ ಪೋಡಿತ್ತೆ ಪೀಲಿ ಪೀಲಿಲ ಮುಂಡೆ ಇಲ್ಲ ಪೀಲಿಲ ಮುಂಡೆವಲ್ಲ ಇತ್ತೆಲ್ಲ ಉಂಡು ಇತ್ತೆಲ್ಲ ಉಂಡು ಹಾಳು ಮಲ್ದು ಜೇರವೇನ ಇತ್ತ ಹಾಳು ಮಲ್ಪರ ಮುಂಡೆಡು ಮುರ್ಕುದು ಪೋತು ನಾವೇನು ಕಡ್ಪನ ಮಾತ ಮುಂಡೆ ಕಡ್ತ ಅಂಚ ಅಲ್ಪೊಡ್ದು ಕನ ಹೊಂದಿತ್ತಾರತೆ ಅಂದ್ ಅವು ಐಕ್ ಕತ್ತಿ ತೊಡಂಕ ಉಂಡಾಗಲ್ಲ ಕತ್ತಿ ತೊಡಂಕ ಒಂಜಿ ತೊಡಂಕದ ಕೊಡಿ ಇಟ್ಟು ಒಂಜಿ ಕತ್ತಿ ಬೊಟ್ಟು ದಿನ ಆ ಕತ್ತಿ ತೊಡಕಡು ದೂರ ಹೊಡೆದು ಒಯ್ತದ ಕೈಟ್ ಬಾಡೆ ಮಿತ್ತು ಬಾರೆ ಆಪುಜತ್ತ ಇಜ್ಜಿ ಇಜ್ಜಿ ಅವೇನು ದೂರ ಹೊಡೆದ ಒಯ್ತಿಗೆ ಪೋಡು ಒಯ್ತಿಗೆ ಎತ್ತದ ಅವು ತಾರಿಗೆ ಬೂರ್ನ ತಾರು ಹಿಡ್ದು ಅವೇನು ಒಯ್ತದ ಮಿತ್ತು ಒಯ್ತದ ಅವೇನು ಒಲಿನ ಗೆತ್ತದ ಐತ ಕಡೆಯನ್ನು ಬುಡ್ದು ಒಲಿನ ದೆತ್ತದ ಆ ಪೈಕದ ಅವಲ ಹಿಡಿದು ಕಟ್ಟೊಂದು ತರೆಟ್ಟು ತುಂಬೊಂದು ಇದರಿಂದ ಮುಳ್ಳು ಕಂತುಂಡು ಮುಳ್ಳು ಕಂತು ಅದು ಸುಲಭ ಇಜ್ಜವು ಬೊಕ್ಕ ಐತ ಮುಳ್ಳುಲ ಮುಂಡೆದ ಮುಳ್ಳುಲ ನಂಜಿ ಅವು ಓಹೋ ಅವು ಪಕ್ಕ ಇತ್ತ ಸುರೇಶ್ ಅಣ್ಣ ಪಣ್ಲೆ ಅಪ್ಪಗ ನಿಕಲೆಗೆ ಒಂಜಿ ಕಾಲೇಸನದ ಪರಿ 4 ವರ್ಷದ ಪಿರಾವು 4-5 ವರ್ಷದ ಪಿರಾವತೆ ಆ ಒಂಜಿ ಪಜೆಕ್ ಇತ್ತ ತಕ್ಕನೋಗೇತು ಒರಿ ಜೆಪ್ಪುನ ಪಜೆಕ್ಕೇತು ಇರುವೆ ಜೆಪ್ಪುನ ಪಜೆಕ್ಕೇತು ಪಲ್ಲ ಪಜೆಕ್ಕೇತು ವಾ ರೀತಿದ ಆಯ್ತಾ ರೇಟ್ ಇತ್ತು ದುಂಬುದ ಕಾಲೋಡು ತಕ್ಕನೋಗು 25 ರೂಪಾಯಿಗೆ ಇತ್ತೆ 200 ರೂಪಾಯಿ ಇತ್ತೆ 200 ರೂಪಾಯಿಗೆ ತೊಂದರೆ ತಕ್ಕನೋಗು ತಕ್ಕನೋಗು ಅವಳ ತಿಕ್ಕುಡು ಅವಳು ತಿಕ್ಕುಡು ಅಪ್ಪಗ ದುಡ್ಡಿಜ್ಜಿ ಅರಿ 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 ಒಂದು 2 ಸೇರರಿ 4 ಸೇರರಿ 5 ಸೇರರಿ ಒಂದು ಇಂಚ ಅರಿಯೇ ಕೊರೊಂದಿತ್ತೀನಿ ಹಾಂ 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 ಯಾನು ಎನ್ನ ಮಗಳನ್ನ ಒಂಜಿ ನಿಶ್ಚಯಗು ಪಜೆ ನಾಡೊಂದು ಬೊಕ್ಕ ಮುಲ್ಕೆಡು ಒಂಜಿ ಕಡೆ ತಿಕ್ಕಣೆ ತಿಕ್ಕುನೇಜಿ ಪಜೆ ಓ ಒಲಿತಾನೆ ಪಜೆ ಆವಡೊಂದು ನಾಡೊಂದು ಪೋದು ಒಂಜಿ ಕಡೆ ಬೊಕ್ಕ ತಿಕ್ಕಣು ಮುಲ್ಕೇಡು ಏತ್ ಎಂಕ್ ಇತ್ತೆಲ್ಲ ನೆನಪುಂಡು 500 ರೂಪಾಯಿದನ್ನು ಕೊಡ್ತು ಕಾಣದೆ ಅವಳದಲ್ಲ ಆತದಲ್ಲ ಪೊರ್ಲು ದತ್ತು ಅವೇ ಒಂಜಿ ಒಲಿ ಸಿಂಗಲ್ ಒಲಿ ಆತ ಪೊರ್ಲು ಇಜ್ಜವು ಅವು ಇತ್ತ ಹೋಲ್ ಪೋತನ ಗೊತ್ತಿಜ್ಜೆಂಕ್ ಅಂಚ ಇತ್ತಂಡು ಅವಾಗ ತಕ್ಕನೋಗು ಏತು ತಕ್ಕನೋಗು ಇತ್ತೆ 200 ರೂಪಾಯಿ ಅದಾಗ 25 ರೂಪಾಯಿ 25 ರೂಪಾಯಿ ಓ ಅಪಾಲ್ 25 ರೂಪಾಯಿ ಇತ್ತನು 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 ಅಂದ ಬೊಕ್ಕ ಒರಿ ಜೆಪ್ಪುನ ಪಜೆಕ್ ಒರಿ ಜೊಪ್ಪುನ ಪಜೆಕ್ ಅದಾಗ 40 ರೂಪಾಯಿ ಇತ್ತನು ಎಂಕು ಯಾನು ಸಂತೆ ಕೊನೊಂದು ಉಪ್ಪುನಗ ಅಮ್ಮ ಸಾರ್ದ ಅಂತಿಪ್ಪನ ಬೊಕ್ಕ ಇತ್ತೆ 500 ರೂಪಾಯಿ ನೇಕು ಒರಿ ಜೊಪ್ಪುನ ಒರಿ ಜೊಪ್ಪುನ ಪಜೆ ಇರುವೇರು ಜೊಪ್ಪುನ ಪಜೆಕ್ 50 ರೂಪಾಯಿ ಅದಾಗ ಇತ್ತೆ 200-300 ರೂಪಾಯಿ ಪನ್ಪೆ ಅವೇ ಪಲ್ಲದ ಪಜೆಕ್ ಆಯ್ತಾ ಡಬ್ಬಲ ಆಪುನ ಅಂಚ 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 ಮಲ್ತದ ನಿಕಲೆಗಿತ್ತ ಪಜೆ ಮುಡಿಯಿನ ಒರಿಯೊಂದಿಜ್ಜಾಂಡ್ ಒರಿಯೊಂದು ಇಜ್ಜಾಂಡ್ ಅಂದೆ ಅಂದ ಅಂದ ಓಹೋ ಓಲು ಇತ್ತೆ ಇರು ಪುಡಾಯಿ ಮಲ್ತಂಡರ ಆತ ಅಂದ್ ಇತ್ತತಿ ಅಂದ್ ದುಂಬು ಪನ್ಪಿನಿ ಇನ್ನ ಪ್ಲಾಸ್ಟಿಕ್ the ಪಜೆನ ಪಲ್ಲಗ ಪಾಟ್ರಿಗೆ ಆಪುಜಿ ಆಪುಜಿ ಅವು ಬಾರಿ ಆರೋಗ್ಯಕ್ಕೆ ಬಾರಿ ಆರೋಗ್ಯ ಬಣ್ಣ ಅವು ಬೇಯ್ಪುಂಡು ಕೂಡ ಪೊತ್ತುಡತ್ತೆ ಐದು ಬೊಕ್ಕ ಆ ಪ್ಲಾಸ್ಟಿಕ್ದ ಪಜೆ ಐತೆ ದುಂಬು ನಮ್ಮ ಬಿನ್ನೇರ್ಪುರ ಬತ್ತಂಡ ಒಲಿತ್ತ ಪಜೆ ದಾಂತಿ ಕಾಲೋಡು ಪುಲ್ಲುದ ಪಜೆ ಬರ್ತದೆ ಐದು ಬೊಕ್ಕ ಪುಲ್ಲುದ ಪಜೆ ಬರ್ತದೆ ಪುಲ್ಲುದ ಬಂದಾಗ ಪಜಿರು ಅವು ಪಜಿರು ಒಂಜಿ ಜಾತಿದ ಪಜಿರು ದಾನೆ ಮಲ್ಪುನ ಐಕ್ ಪುಲ್ಲು ಅವಲ ನರಮನೆ ಮಡಿಪುನ ಅದುಪ್ಪ ಪುಲ್ಲುದಲ ಪುಲ್ಲುದಲ ನರಮನೆ ಮಲ್ತೊಂದಿತ್ತಿನ ಒಂಜಿ ಕಾಲೋಡ ಮಲ್ತೊಂದಿತ್ತೆ ಐದು ಬೊಕ್ಕ ಮಿಷಿನ್ ಆಡತೆ ಐದು ಬೊಕ್ಕ ಮೆಷಿನ್ ಇತ್ತೆ ಮಿಷಿನ್ ಮುಂಡೇದ ಒಲಿತ್ತ ಪಜೆ ಆವಂದು ಆವಂದು ಮಲ್ತದುಪ್ಪ ಅಂದತೆ ಅವು ಸಾಧ್ಯ ಇದ ಮುಟ್ಟಜ್ಜಿ ಇದ ಮುಟ್ಟಜ್ಜಿ ತುಲೆ ಎಂಚಿನ ಒಂಜಿ ಕಲಾ ಕೌಶಲ್ಯ ಅವು ಮಲ್ಪನ ಸಾಧ್ಯತೆ ಒಂಜಿ ತೋಜಿದ ಬರಂದುಂಡು ಒಂಜಿ I ಟಿದ ಇತ್ತೆ ನಮ್ಮ ಇಂಜಿನಿಯರ್ನಗಳಿಗೆ ಒಂತ ಕೃಷಿದ ಬಗ್ಗೆ ನಿತ್ತ ಬಗ್ಗೆ ಪೂರ ಆಸಕ್ತಿ ಹೆಚ್ಚಾದ ಒರಿ I ಟಿದ ಒರಿ ಇಂಜಿನಿಯರ್ ಊರಿಗೆ ಬರ್ತದೆ 4 ಎಕರೆ ಜಾಗದ ಮುಂಡೆ ಬುಲೆಪಾದ ಒಬ್ಬ ಮಲ್ಲ ಮೂಡೆದ ಫ್ಯಾಕ್ಟ್ರಿದ ಲೆಕ್ಕನೆ ಮೂಡೆನು ಅಂದೆ ಮಲ್ತದ್ದು ಮಾರ್ಕೆಟಿಂಗ್ ಮಾರ್ನಂಚಿನ ಇರಗ ಆನ್ಲೈನ್ ಇಲ್ಲ ಮೂಡೆ ಮುಂಡೆ ಇಂಚ ಬುಲೆಪ ಅವರು ಇರಗ ಮುಂಡೆಗೆ ಅಂತ ನೀರು ಜಾಸ್ತಿ ಬೋಡಾತ ದೈತಿ ಕೂಡ ಮುಂಡೆ ಇರ ಏತ್ಲ ಆಪುಣತೆ ಅಂದ ಅಂದ ಅದು ಇದು ನಮ್ಮ ತುಳು ಮುಂಡೆವಲ್ಲ ಕಾಟು ಮುಂಡೆವು ಅಂದ ಅಂದ ತುಳು ಮುಂಡೆ ಎಲ್ಲ ಆಪುಂಡ ನೀರ್ದ ಒಂದು ಇತ್ತಂಡ ಸೆಲೆ ಇತ್ತಂಡ ಹೆಚ್ಚಾದ ಉಪ್ಪುನೇ ತುದೆ ಬರಿಟ್ಟತ್ತ ಎಂಕಲ್ಲ ನಂದಿನಿ ತುದೆತ್ತ ಬರಿಟ್ಟು ಕರಿತೋಟದಲ್ಪ ಕಂಡೇವುದಲ್ಪ ಒಡೆಮುಟ್ಟ ಆತು ಮಾತ್ರ ಅತ್ತು ಗುಡ್ಡೇಡು ಮಲಮಲ್ಲ ಮುಂಡೇವುಲು ಇತ್ತದು ಗುಡ್ಡೇಡು ಇತ್ತದು ಎಂಕಲ್ಲ ಚೆಲಾರದ ಗುಡ್ಡೇಡು ಆ ಒಡೆ ಮುಟ್ಟ ಬಂದಾಗ ಅವು ಪುಗೆಲ್ಡ್ ಇಂಚ ಪಾಡ್ದು ದೆರ್ಪು ನಡೆ ಮುಟ್ಟದ ಕುರ್ಕು ನಡೆ ಮುಟ್ಟದ ಎಂಕುಲು ತುದೆಕ್ಕ ಅಂತ ಪಾಡೊಂದು ಇತ್ತಾವೇನು ಹೋಯ್ತೊಂದು ಬರ್ತದೆ. ಆತು ದಂಡಿತ್ತು ನೈಟ್, ಆತ ಚೋಕುದ ದಂಡಿತ್ತು ನೈಟ್. ಅವು ಪಂಜಿ ಪಂಜಿ ಮುಂಡೆವು ದುಮ್ಮು ನಾಯಿಲೆಗ್ ಮುಂಡೆದ ನೆತ್ತಿದ ಗಜ್ಜಿ ಮಲ್ತದ ಪಾಡೊಂದಿತ್ತಾರೆ. ಈಗ ನಾಯಿ ಬೇತೆ ನಾಯಿ ತುಚಿಂಡ. ಓಹೋ, ಅವು ಒಂಜಿ ಮರ್ದುಲ ಮುಂಡೆದ ನೆತ್ತಿಯ ಅಂದು ನೆತ್ತಿ ನೆತ್ತಿ ಬಂಡ ನೆತ್ತಿ ಬಂದಾಗ ಇರೆಗ ಒಲಿತ್ತಿನ ಜಾಗ ಒಲಿ ಅಂದ ಅವು ನಸೆ ಇಪ್ಪುಡು ತೆಗಿಲ್ ಇರ್ನ ಆಯ್ತಾ ತೆಗಿಲ್ ಐತ ಗಂಜಿ ಐತ ಗಂಜಿ ಮಲ್ತದ್ದು ಪಾಡಂದು. ದೇವನ ಮುಂಡೆಗ್ಲ ಒಂಜಿ ಮರ್ದದ ಗುಣ ಉಂಡು. ಬೊಕ್ಕ ಶಾಸ್ತ್ರಡು ಅವು ಚಾಮುಂಡ ಮುಂಡೆ ಪನ್ಪುನವು ಚಾಮುಂಡಿನ ಒಂಜಿ ಸಂಕೇತ. ಓಹೋ, ಅಂಚ ಪ್ರತಿ ಒಂದಕ್ಕೆಲ್ಲ ಒಂಜೊಂಜಿ ಒಂದುಂಡು. ಇತ ಬ್ರಾಹ್ಮಿ, ಮಾಹೇಶ್ವರಿ, ಕೌಮಾರಿ, ವೈಷ್ಣವಿ, ವಾರಾಹಿ, ಇಂದ್ರವಾರುಣಿ, ಚಾಮುಂಡ ಅನ್ನು. ಈ ಚಾಮುಂಡ ಪನ್ಪುನಕ್ಕೆ ಒಂಜೊಂಜಕ್ಕೆ ಒಂಜೊಂಜಿ ದೈದ ಪುದರುಂಡು. ಈ ಬ್ರಾಹ್ಮಿ ಆನಾಗ ಇನ್ನ ತಿಮರೆ ತಿಮರೆ ಇತ್ತು ಬೊಕ್ಕೊಂಜಿ ವೆರೈಟಿ ತಿಮರೆಗ್ ಬೇತೆನೆ ಪುದರುಂಡು. ಮಂಡುಕ ಭರಣಿ ಅಂತ ಪನ್ಪೇರು. ಈಶ್ವರಿ ಬೇರೆ, ಕುಮಾರಿ ಕುಮಾರಿ ವನ್ನ ಇತ್ತ ಬಾರಿ ಪುದಾಡಿತ್ತಿನ ಎಲೋವೆರಾ ಅಂತ ಪಣ್ತಾರೆ ಕೌಮಾರಿ ಅಲೋವೆರಾ ಅಂದ. ಬೊಕ್ಕ ವಾರಾಹಿ ಗೆಡ್ಡೆ ಒಂದು ಮಾತ ಮರ್ದದ ಪುದಾರ್ಡೆ ಬರ್ಪುಣ ಐಟ್ ಕಡೇತ ಬರ್ಪುಣ ಚಾಮುಂಡ. ಚಾಮುಂಡ. ಹಲೋ ಹರೀಶ್ ಬಂದೆ. ಹಲೋ ಹಲೋ, ಕಾಪುಡ್ದು ಹರೀಶ್ ಬಂದೆ. ಪನ್ಲೆ ಪನ್ಲೆಣ. ಸುರೇಶ್ ನಮ್ಮ ಊರುದಾರೆ. ಅಂದ ಅಂದ್ ಒಂಜಿ ಪನ್ನ ಪಜೆತ ಬಗ್ಗೆ ಅವು ಇತ್ತೆ ನುಂಗರೆ, ಅವು ನುಂಗರೆ ಏತು ದಿನ ಬೋಡು ಆಯ್ತಾ ಒಂದು ಗೆತ್ತದು. ಹರೀಶ್ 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 ನುಂಗರೆಗೆ ಏತು ದಿನ ಬೋಡು ಆಯ್ತು ಪನಿ ಬೂರೆ ಬೆಲೆ ಆಯ್ತು ಬಗ್ಗೆ ಪೂರ ವಿವರಣೆ ಬೋಡಿ. ಸರಿ ಸರಿ, ಆವು ಆವು. ಇತ್ತೆ ಹರೀಶರ್ಕೇನು ಅವು ಮುಂಡೆವುದ ಒಲಿ ನುಂಗರೆ, ಆ ಪಜೆ ನುಂಗುದು ಆ ಪಜೆ ತಯಾರಾರೆ ಏತು ದಿನ ಬೋಡಾಪುನು. ಇದಾವು ಆ ಒಲಿ ಕನ್ನಗ ಪಚ್ಚ ಅಪ್ಪುಡತ್ತ ದೊಮ್ಮುದ ಮಿತ್ತು ಕಾರ್ತದ ಅಂತ ಹೇಳ್ತು. ಅಂಚಾಂಡೆಲ್ಲ ಒಂಜಿ ವಾರ ಬೋಡಿ ಆಯ್ಕು ಅಂದ್ ಬೊಕ್ಕ ಪಜೆ ಅವು ನುಂಗಿ ನೀಡ್ಬೇಕ ಇಂಚ ಪೂರ ಚಂದ್ರಿಕೆ ಮಲ್ತಿ ನೀಡ್ಬೇಕ ಒಂದು ಒಂಜಿ ದಿನೋಡು ಪಜೆ ಮಲ್ಪೋಲಿ ಅಂಚ. ಒಂಜಿ ದಿನೋಡು ಪಜೆ ಮಲ್ಪೋಲಿ ಅಂದ. ಮತ್ತೆ ಒಂದು ಈ ತಿಗಿಪುನ ಕುತ್ತುಕೋಲು ಕುತ್ತುಕೋಲು ತಿಗುರ್ನ ತಿಗುರ್ನ ತಿಗರ್ನೆ. ಅಂಚೆತೆ ಈ ಒಂಜಿ ಬಣ್ಣಗು ಬರೋಡು ಅಂಡ ಒಂಜಿ ವಾರ ಬೋಡಾಪುಣ ಒಂಜಿ ವಾರ ಬೋಡಾಪುಣ ಅಂಚ ಒಂಜಿ ವಾರ ಆಯ್ ಬೊಕ್ಕ ಪಜೆ ಮಡೆಪಿನ ಅಂದ. ಪಜ್ಜಿಡು ಪಜೆ ಮಡೆಯರ ಆಪುಜಿ ಪಜ್ಜಿಡು ಆಪುಜಿ. ಅವು ತುಲೆ ಒಂಜಿ ಆ ಸಸ್ಯ ಜಾತಿದ ಒಂದು ಆತು ಪ್ಲಾಸ್ಟಿಕ್ದಲೆ ಕಾತು ಗಟ್ಟಿ ಬರೋಡು ಅಂಡ ಬಾರದ ಬಲ್ಲ ಬಾರದ ಬಲ್ಲ ಅಂದು ಮುಡಿಗಟ್ಟರೆ ಆಪುಂಡು. ಬಾರದ ಬಲ್ಲ ಬಾರದ ಬಲ್ಲ ನೀರು ಬಾರ್ದು ಕೂಡ ತುಂಡು ಮಲ್ಪಲೆ ಅಂದು ಮುಡಿಗಟ್ಟರೆ ಆಪುಂಡು ಆತಲ ಗಟ್ಟಿ. ಹಲೋ ಹಲೋ, ಸೊಲ್ಮೇಲು. ಸೊಲ್ಮೇಲು ಇನಿ ಬಾರಿ ಜನಕ್ಕೂ ಪಜೆತ್ತ ಒಂದುಂಡು. ಪಾತ್ರೆ ದಿಕ್ಕು ಜಾತೆ ಅಂದ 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 ಎಂಕ್ಲ ಎಂಕ್ಲ ಇಲ್ಲಡ್ಲ ಮಲ್ತೊಂದಿತ್ತೇರು ಪಜೆತೆ. ಓ ಅಂಚೆ ಎಂಕ್ ನೆಂಪಾಂಡೆ ಅಜ್ಜಿನ. ಅತೆ ಅಜ್ಜಿನ ನೆನಪಾನಾಗ ಪಜೆ ನೆನಪಾಪುಡು ಅತೆ. ತಕ್ಕ ನೋಡು ಪಡಿಕೆ ಮೈದಿನಲ್ಲ ನೆನಪಾಪುಡು. ಅವು ಹೊರಾರ ನೀರಿಡು ದೆತ್ತದ ಪಜೆ ದೆಪ್ಪನಾಗ ಒಲಿ ಐಟೆ ಪೋಪುಡು ಅಂಚೆಲ್ಲ ಒಂದಿತ್ತಂದೆ ಅತೆ ಅಂದ್ ಅಂದ್. ಅವು ಅವೇ ಜಾಸ್ತಿ ಅದು ಆಟಿಡು ಇಂಚ ಬರ್ತಾ ಪುರ ಬರ್ಪುಂಡತ್ತೆ ಅಂದ್. ಅಪ್ಪಾಗ ಜಾಸ್ತಿ ಆದ್ ಪಡೆ ಎಂಕ್ಲ ಇಲ್ಲ ಎಂಕ್ಲ ಇಲ್ಲಿ ಬೋಡಿತ್ತಿನ ಮಜ್ಜೆ ಎಂಕುಲೆ ಮಲ್ತೊಂದಿತ್ತೆ ಇಲ್ಲ ಅಲ್ಲಿ. ಬೊಕ್ಕ ಅವು ಏಪಲ ಚಾವಡಿ ಡುಪ್ಪುನತ್ತೆ ಪಜೆ ಮಡೆ ಒಂದಿತ್ತಾರತೆ ಎಂಕ ಅರು ಕಟ್ಟೆರೆ ಬರ್ಪುಜಿ ಆತ ಬೇಸದ ಮಲ್ಪೆ ನಡುತ್ತ. ಅರು ಕಟ್ಟುನ ಮಾತ್ರ ಬಂಗಾತೆ ಅರುಕು ಎಂಕುಲೊಂದು ಕಡೆಪಿಗಲ್ಲದ ಕಂಜಿ ಉಂಡದು ಹೊರ ಅರು ಉದ್ದ ಕಟ್ಟೊಂದು ಐನ್ ಡಕ್ಕಾತಿ ಒಂದಿತ್ತ ಉದ್ದ ಬರ್ಪುಂದು ಬರ್ಪು ಜಾತೆ ಅವು ಲದ್ದಿ ಒಂದಿತ್ತ. ಬೊಕ್ಕ ಲಾಸ್ಟ್ ಅವು ಅರು ಲಾಸ್ಟ್ ಆಪಡತೆ ನಾಲ್ ಮೂಲ ಬತ್ತದ ಆಯಿ ಬೊಕ್ಕ ಬೊಕ್ಕ ಕೂಡ ಕುತ್ತೋಡು ಕುತ್ತೋಡು ಪಿರ ಒಲಿಕ್ಲೆ ಒಯ್ಪೋಡು ಅಪಗ ಟೈಟ್ ಟೈಟ್ ಆಪುಂಡು. ಬೊಕ್ಕ ಐತ ಪೂರ ಕುಚ್ಚಿಲೇನ್ ಕಟ್ಟದೆ ಅವು ಪೂರ ಎಂಕ್ಲೆಗ್ ಜೋಕ್ಲೆಗ್ ಬೇಲೆ ಇತ್ತನೆ. ಅಂಚ ಅಂಚ ಬಾರಿ ಪೊರ್ಲಾತ ಮನೆ ಎಂಕ್ ಬಜ್ಜಿ ಪೂರ ಮಲ್ತೊಂದಿತ್ತು ಒಲಿ ಒಂಜಿ ಮೀಡಿಯಂ ಅದು ಒಂಜಿ ಒಲಿ ಇಟ್ಟು ಒಂಜಿ 4 5 ಮಲ್ತೊಂದಿತ್ತ ಅಂದೆ. ಆಹಾ, ಇತ್ತ ಈರ್ನ ಊರುಡು ಖರ್ಜೂರದ ಒಲಿಟ್ಟು ಮಲ್ಪೇರತ್ತೆ ಪಜೆ ಅಂದ್ ಈ ಪುಗೇರೆ ಪೂರ ಕಟ್ಟದ್ ಬರ್ಪುಂಡತ್ತೆ ಹೊರ ಕುಡ್ಲಾಡ್ ತೂಪ ಆತ ನಮ್ಮ ಹೆಸರು ಪುಗೇರೆ ಪೂರ ಖರ್ಜೂರ ಅಂದೆ. ಖರ್ಜೂರನ್ನ ಇತ್ತೆ ದುಬೈಡ್ ಉಪ್ಪುನದೆ ಅಂದ ಅಂದ್ ಇರೆಗ್ ಅಲ್ಪ ಖರ್ಜೂರದ ಮರತ ಒಲಿಟ್ಲ ಪಜೆ ಮಲ್ಪೇರು ಪಜೆ ಮಲ್ತದ ಖರ್ಜೂರನು ಕಟ್ಟುವೇರು ಐಕ್ ಕಬತ್ ಅಂದ್ ಪನ್ಪುನು ಖರ್ಜೂರದ ಕಬತ್ ನೆಟ್ ಬೈಟ್ ನೆಟ್ ದುಂಬು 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 ಇತ್ತೆ ಬೇತೆ ಪ್ಯಾಕ್ ಪ್ಲಾಸ್ಟಿಕ್ ಬರ್ಪುಂಡು ದುಂಬು ಆ ಕಬತ್ತಿಡ್ ಪ್ಯಾಕ್ ಮಲ್ತದ ಖರ್ಜೂರ ನಮ್ಮಡೆಗ್ ಕುಡ್ಲದ ಬಂದರ್ಗೆ ಬರೊಂದಿತ್ತು ಅಂದೆ ಬಚ್ಚಿರ ಪುಗೇರೆ ಬರ್ಪುಣತೆ ಪುಗೇರೆ ಅಂದ ಅಂದ್ ಐನ್ಲ ಒಂಜಿ ಕಂಚಿನ ಪಜೆ ತನಕ ಕಟ್ಟುವೆರ ಐಟ್ಲ ಅಂದ ಅಂದ ಅಂದ್ ಅವು ಐತೈತನೆ ದಂಟಿಡ್ಲ ಮಲ್ಪುವೇರು ಕೆಲವು ಅಂದ ಅಂದ್ ಈ ರೀತಿ ದುಬೈಡ್ ಉಲ್ಲ ದುಬೈಡ್ ಉಪ್ಪುನಾಗಲ ಇರೆ ಪಜೆ ನೆನಪಾಪುಣತೆ ಅಂದ್ ಮುಳ್ಳು ದೆಪ್ಪುನ ಎಂಕ್ಲೆಗ್ ಬರ್ತದ ಮುಳ್ಳು ದೆಪ್ಪುನ ಬೊಕ್ಕ ಐನ್ ರೌಂಡ್ ಚಂದ್ರಿಗೆಲ್ಲ ಕಟ್ಟುನ ಬೊಕ್ಕ ಐನ್ ತಿಗುಪುನ ಆ ಪೂರ ಬೇಲೆ ಇತ್ತು ಎಂಕುಲು ಮರಿಯಲೋಡು ಅಜ್ಜಿನ ಒಟ್ಟು ಕುಲೊಂದು ಮಲ್ತೊಂದಿತ್ತು ಅಂಚೆ ಎಂಕ್ಲೆಗ್ ಒಂತೆ ಒಂತೆ ಗೊತ್ತುಂಡು ಐತ ಬೇಲೆ ಅತೆ ಕೆಲವರು ಪಜೆ ಗಾಡಿ ದೀನಾಗನೇ ಏನೊಂದಿತ್ತಾರೆ ಎಂಕ್ಲೆ ಕೊರ್ಲೆ ಬನ್ನದ ಅಂಚ ಎಂಕ್ಲ ಇಲ್ಲ ಇತ್ತೆಲ್ಲ ಉಂಟು ಬಾರಿ ಖುಷಿ ಆಂಡಿರಡ ಪಾತೆರ್ದು ದಯ ಬನ್ನಾಗ ಇನಿತುಲೆ ಅವು ನಮ್ಮ ಒಂಜಿ ಆ ಮೂಲದ ಕಸಬು ಮೂಲಡು ನಮ್ಮ ತೆಲಿಪರ್ತಿನಂಚಿನ ಕಸಬುದ ನೆನಪು ಉಂಡು ಅಂದ ಆಗ ನಿಜವಾಯಿನ ಬದುಕು ಉಂಡು ಅಂದ ಅರ್ಥ ಅಂದ್ ಅವು ನೆಕ್ ಅಪ್ಪಳ ಬೊಕ್ಕ ಹಿಂಗ ನುಂಗಾರೆ ಬೋಡ ಅಂಚೆ ಮತ್ತೆ ಪಜೆ ದೀವೊಂದಿತ್ತು ಅಪ್ಪಲ ನುಂಗ ಐತೆ ನುಂಗವನ ಅಂದ್ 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 ಅವನ ಸೊಲ್ಮೇಲೆ ಅವೇ ಸೊಲ್ಮೇಲೆ ಇರೇ ಸೊಲ್ಮೇಲೆ ಸೊಲ್ಮೇಲೆ ಇತ್ತೆ ನನ್ನತ್ತೆ ಪಜೆ ಪಜೆ ಪರಾಕಡು ದಾದ ಉರಿದನ್ ಪಾತೆರ್ರೆ ಸುರೇಶ್ ಅಣ್ಣ ಪಾತರ್ರೆ ಒರಿದಿನ ಪಣ್ಣ ಎಂಕಲ್ನ ಹಿರಿಯ ಕಡ ಯಾನ್ ಕೇಂದೆ ಪಜೆ ನಮ್ಮ ಪಜೆನೇ ದಾಯಗ ಮುಡಿಯೋಡು ಒಂದು ಎಂಕ್ ಡಾಕ್ಟ್ರು ಒಂಜಿ ವಿಷಯ ಪಂಡೆರೆ ತಲ್ಪ ಚಾಮುಂಡೇಶ್ವರಿನೇ ಒಂದು ಒಂದು ಪಣ್ಣ ಅಕ್ಕ ಎಂಕಲ್ನ ಹಿರಿಯಕುಲು ದಾಯ ಪಂತಿ ಎಂಚಿನ ಪಂತೇರು ಪಜೆ ನಮ್ಮ ಪಜನೆ ಮುಡಿಪಿಂದೇಗ ಸಿರಿ ಒಂದು ಸಿರಿನ ವಾರ ಅನ್ನೋ ಒಂದು ವರ ಎಂಕ್ ಸಾವಿರ ಸಿರಿ ಕಟ್ತದ್ದು ಒಂದು ಒಂದು ಪಜ ಮುಡಿದ್ದು ಜೀವನ ಕರಿಪುಳ್ಳೆ ಅಂತ ಪನ್ಪುಂಡು ಒಂಜಿ ಸಿರಿನ ಹೊರಗೆ ಅವು ತುಳುನಾಡ ಸಿರಿನ ತುಳುನಾಡ ಸಿರಿನ ಅಂತ ಪಣ್ಣದು ಅಂಚ ವಾರ ಪಣ್ಣಗ ಒಂಜಿ ನೆನಪಾಗ್ತದೆ ಅಂಚ ಆತೆತ್ತು ಎಂಕುಲು ಎಂಕಲ್ನ ಜೋಕುಲೆಗ್ ಹುಷಾರು ಜಿಂದಂಡ ಒಂಜಿ ಇಂಚಿನ ದೇವರ ನಡೆಗೆ ಪಾಸದ ಪರೆ ಒಂದು ಪಜ ಪಾಡುವ ಅಂದ ಪರಕೆ ಪಣ್ಣ ಇತ್ತೆ ಕಲ್ಲಾಟೆ ಜಾರಂದಾಯಿ ಸಾನೋಗಿ ಎಂಕಲ್ನ ಜಾತಿದ ಪೂರ ಇಲ್ಲದ ಕುಲ್ಲ ಒಂಜೊಂಜಿ ಪಜ ಕೊರೋಡೆ ಅವಳು ನೇಮ ಇತ್ತೆ ಜೌಲ ದುಂಬು ಬೊಕ್ಕ ಇತ್ತೆಲ ಒಂಜಿ ಕಾಪುದ ಮಾರಿಗುಡಿಕ್ ಇತ್ತೆಲ ಎಂಕಲ ಒಂಜಿ ಜನ ಒಂದು ಇಲ್ಲ ಇಲ್ಲದಕ್ಕಲು ಏನ ಬುಡೆ ದಿನ ತಮ್ಮಲನ ಇಲ್ಲದಕ್ಕಲು ಪಜ ಪಾಡೊಂದು ಉಲ್ಲೇರು ಒಂದು ಪರಕೆ ಪಾಡೊಂದು ಇಲ್ಲೇರು ಅವು ಸೇವೆ ದಾಲಗೆ ತೊಂದರೆ ಇಜ್ಜಿ ಅಂಚ ಇತ್ತೆಲ ಕಾಪುದ ಮಾರಿಗುಡಿಕ್ ಅಂಚ ಪಜೆ ಪರಕೆಲ ಉಂಡು ಅಂದ್ ಪಜೆತ ಪರಕೆ ಉಂಡು ಪಜೆತ ಪರಕೆ ಉಂಡು ಅವು ಒಯ್ಕ್ ಮಾತ ದೇವಸ್ಥಾನ ಪಜೆತ ಪರಕೆ ಕೇಂದ್ರ ಇತ್ತೆ ಪಜೆ ಒಡೆಬಿಟ್ಟ ಬಂದಾಗ ಇರು ತಕ್ಕನ ಅಂದ್ ಮಂಡಾರ ಪುಟಿನ ಬಾಲೆ ಹಿಡ್ದು ಕಡೆಕ್ ತಲವುಲಪ್ಪುನಾಗ ಬೊಜ್ಜದಾನಿ ತಲವುಲಪ್ಪುನಾಗ ಅವೇ ಪಜೆನ ಕಬ್ಬೆ ಪಾಡ್ದು ಐಟು ತಲವುಲಪ್ಪ ತಲವುಲಪ್ಪ ಮರಕೆ ನೆಡು ತಕ್ಕನುಡು ಜೈದಿನಕಲು ಪೋನಾಗ ಅವೇ ಪಜೆನ ಕಬ್ಬೆ ಪಾಡ್ದು ಪೋಪು ತಲವುಲಪ್ಪ ಅಂಡ ಇತ್ತೆ ಒಲ್ಲ ಅಂಚಿನ ತೂವರೆ ತಿಕ್ಕುಜಿ ಪಜೆ ತಿಕ್ಕುಜಿ ಅತ್ತೆ ಬೇತೆ ಪಜೆ ಆಪುಜೈಕ್ ಮಲ್ಪುನ ಕಡೆಟ್ ನಂಗೆ ಮನಸ್ಸಿತ್ತನ್ನ ಅವೇನು ಮಲ್ಪೊಲಿ ಮಲ್ಪೊಡೆ ಮಲ್ಪೊಲಿ ಹಲೋ ಹಲೋ ಹಾ ಪಲ್ಲೆ ನಮಸ್ತೆ ನಮಸ್ತೆ ಏರಣ್ಣ ಕಾಪುರ್ದು ರಘುರಾಮ್ ಶೆಟ್ಟಿ ಕೊಪ್ಪಲಂಗಡಿ ಓ ಕೊಪ್ಪಲಂಗಡಿದಾರೆ ಶೆಟ್ರಿ ಹಾ ಪಲ್ಲೆ ಇತ್ತೆ ಡಾಕ್ಟರ್ ಪಲ್ಲೆಕ್ಕ ಅವು ಮಾರಿ ಹುಡಿಕೆಂಗಲಿ ಬಾರಿ ಅಗತ್ಯ ಆದುಪ್ಪುಂಡು ಐವನ್ ಇತ್ತೆಲ್ಲ ಕೊರೊಂದು ಪುನಗ್ಲು ಉಲ್ಲೇರು ಅಂಚೆನೆ ತಿರುಪತಿ ನೆಕ್ಲು ಅಂಚೆನೆ ಅಂಡ್ ಇತ್ತೆ ಅವೇನು ಯೂಸ್ ಬಾಲ್ ಬರೆಂಗಲೆ ಪಜೆನೆ ತಿಕ್ಕುನು ಕಮ್ಮಿ ಆತನ ಅಂಚೆ ಆತನು ಎಂಕಲ ಸುರೇಶ್ ಎಂಕಲ ಬರಿತಾರೆ ಆರು ನನ್ನ ಮಿತ್ತಿಗ್ ಒಂತೆ ಅಂಚಿನಗಲಿ ಒಂಚೂರು ಟ್ರೈನಿಂಗ್ ಮಲ್ತದು ಆ ಪಜೆ ನನಲ ನಮ್ಮ ಜನ ತಿಕ್ಕು ಲೆಕ್ಕ ಒಂಜಿ ಮಲ್ದೆಡ ಬಾರಿ ಎಡ್ಡೆ ಎತ್ತುಂಡು ಪಂಡಾಗ ಡಾಕ್ಟರ್ ಪನ್ ಲೆಕ್ಕ ಎಂಕುಲು ಇನಿಕ್ಲ ಆ ತಿರುಪತಿನೆಕ್ಲ ಯೂಸ್ ಮಲ್ಪ ಬಾಲೆ ತೆಕ್ಲ ಉದಾಹರಣೆಗೆ ಇತ್ತೆ ತಿಕ್ಕಂಡು ಎಂಕುಲು ಇತ್ತೆ ಇಲ್ಲಲ್ಲ ಯೂಸ್ ಮಲ್ಪುನ ಆ ಭಜನೆ ಅಂಡ್ ಇತ್ತೆ ಎಂಕಲೆ ಎಂಕಲ ಸೈಜಿಗೆ ತಿಕ್ಕುಜವು ಭಜೆ ಅಂದ್ ದುಮ್ಮು ನಮ್ಮ ಜೆತ್ತದ ಲಕ್ಕನಾಗ ಎನ್ನ ಅಜ್ಜೇರು ಅಮ್ಮೇರು ಪೂರ ಜೆತ್ತು ಲಕ್ಕನ ಪಜೆತ್ತ ಅಚ್ಚಿಯೇ ಬೇರಿಟ್ಟಿತ್ತು ದುಂಬು ಅಂದ್ ದೇಬಣ್ಣ ಅಕುಲು ದಾಲ ಐಕ್ ಅಡಿಕ್ ಬಾಡಂದ ಜೆತ್ತೆರುಂದಾಂಡ ಇಡೀ ಬೆರಿ ಒಂಜಿ ಪಜೆನೆ ರೂಪ ಬರೊಂದಿತ್ತು. ಅತ್ತೆ ಇರೆಗೆ ಅಚ್ಚಿ ತಿಕ್ಕುನ ಅಪ್ಪಲಡು ಸೆಂಡಿಂಗ್ ಮಾತೆಟ್ಲ ಇರ್ನ ಪಜೆ ಅಪ್ಪಲ ಲಕ್ಕನಗ ಗೊತ್ತಾಪುಂಡು ಆಯ್ತು ಅಚ್ಚಿ ಅಂದ್ ಪಜೆತ್ತ ಅಚ್ಚಿ ಬರ್ಪುಂಡು ಅಂಚ. ಅಂಡ ಇತ್ತೆ ಮಾತ್ರ ಇನಿಕ್ಲ ಎಂಕುಲು ಅವೇನು ಯೂಸ್ ಮಲ್ಪ ಅಂಡ ಇತ್ತೆ ಎಂಕಲೆ ಎಂಕಲ ಸೈಜ್ ತಿಕ್ಕುಜು. ಅವು ಒಂಜೆ ಕಾರ್ ತಿತ್ತು ಒಪ್ಪುಂಡು ಇಜ್ಜಿಂಡ ಕೈ ಅಡ್ಡ ನೆಲಕ್ ತಾಗುಂಡು. ಆಂಡಲ ಯೂಸ್ ಮಲ್ತೊಂದುಲ್ಲ ಎಂಕುಲು ಇತ್ತೆಲ್ಲ ಓಲ್ಲ ತಿಕ್ಕಂಡ ಒಂತ ಇತ್ತಿನೇಟ್ ಮಲ್ಲ ಪಜೆ ಆ ಪಜೆ ಜೆತ್ತಿನ ಒಂಜಿ ಸುಖನೇ ಬೇತೆ ಅತೆ. ಆ ಪುಲ್ಲುದ ಪಜೆ ಕಿಲ್ಲ ನೆಕ್ಲ ಮಸ್ತ್ ವ್ಯತ್ಯಾಸ ಉಂಟು. ಅಂಚ ಸುರೇಶರು ಎಂಕೆಲ್ಲ ನೇಬರ್ ಯಾರು ಬರಿತಾರೆ ಅಂಚ ಎರಡ ಪನ್ಪಿನಿ ಆ ಪಜೆ ನನಲ ಒಂತೆ ಜನಕುಲೆಗ್ ಒಂಜಿ ತಿಕ್ಕು ಲೆಕ್ಕ ಪಕ್ಕೊಗು ತಿಕ್ಕು ಲೆಕ್ಕ ಒಂಜಿ ಮಲ್ಪು ಲೆಕ್ಕ ಯಾರು ಒಂಚೂರು ಐಕ್ ಒಂಚೂರು ಮುರ್ಚ ಕೊರೊಡು. ಅಂಚೆನೆ ಅವು ಮಸ್ತ್ ಖಾಲಿ ಇಲ್ಲಾಗೆ ಯೂಸ್ ಆಗ್ತದೆ ದೇವದೇರೆಗ್ಲ ಮಸ್ತ್ ಯೂಸ್ ಆವೊಂದುಂಡು. ಅಂಚ ನಾವೇನೊಂಜಿ ಒರ್ಪವಲ್ ಲೆಕ್ಕ ಮಲ್ಪಾಡಂದು ಡಾಕ್ಟರ್ ಎಲ್ಲ ಸುರೇಶ್ ಎರಡಲ್ಲ ಒಟ್ಟು ಕೇರ್ ನಿಂತು ನಿಜವಾದ ತುಲೆ ಇತ್ತೆ ನೀನು ಪಜೆತ್ತ ವಿಷಯಡೆ ಏತು ತುಳು ಶಬ್ದೋಲು ನಂಗೆ ತಿಕ್ಕಂಡು ತುಲೆ ಏತು ತುಳು ಶಬ್ದೋಲು ತಿಕ್ಕಂಡು ಆ ತುಳು ಮುಂಡೆ ಉಡ್ದು ಪತಿನ ಇತ್ತ ತಲಾವುಲಪ್ಪುನ ಮುಟ್ಟ ಆ ಪಜೆತ್ತ ಒಂಜಿ ವಿಷಯಡು ನಂಗೆ ಆತ ತುಳು ಶಬ್ದೋಲು ಉಂಡು. ಇತ್ತೆ ಒಂಜಿ ಪಜೆ ಅಲಿದು ಪೋನಾಗ ಇತ್ತೆ ಪಜೆ ಬತ್ತದುಂಡು ಪೂರ ನಮ್ಮ ತುಳು ಶಬ್ದೋಲು ಪೂರ ಪಜೆ ಬತ್ತದು ಪಜೆ ಬತ್ತದ ಅನ್ನಾಗ ಏ ಪಜೆ ಬತ್ತಿ ಎಂದರ್ಥ ಆಯ್ ಪಜೆ ಬತ್ತದೆ ಪಿದಡಿ ಎಂದರ್ಥ. ಅಂಚ ಸುರುಡ್ದು ಕಡೆ ಮುಟ್ಟೆಲ್ಲ ಪಜೆತ ಯೂಸ್ ಉಂಡು ಬಾಲಿಡ್ ಜಿತ್ತಿನೇ ಕಡೆಕ್ಲ ಬೋದ್ ಲಾಸ್ಟ್ ಹೋಯ್ಬೇಕಲ್ಲ ತಲವಲ್ಗ್ ಬೋಡು ಅಂದ್ ಅತೆ ಬಾರಿ. ಅಂಚೆನೆ ಅಂಚೆನೆ ಇರ್ನ ಚರುವ ಅಂಚೆನೆ ಕೆಲವು ಒಂದಿಟ್ಟು ಕೆಲವು ದೈವ ಮಲ್ಪನ ದೈವಾರಾಧನೆದ ಪೊರ್ತುಡುಲ ಅವು ಪಜೆ ಬಾರಿ ಅಗತ್ಯ ಉಂಡು. ಅವು ಅಂತ ಅಂದ್ರೆ ನಮ್ಮ ದೇವಸ್ಥಾನೋಡು ಮಲ್ಲ ಮಲ್ಲ ಲೇಸಿಗ್ ಪಲ್ಲ ಪಲ್ಲ ಪೂಜೆ ಮಲ್ಪುನು ಆ ಪಜೆಟೇ ಪಲ್ಲ ಪಾಡ್ದು ನುಪ್ಪು ಪಾಡ್ದು ಪಲ್ಲ ಪೂಜೆ ಮಲ್ಪರೆಗ್ಲ ಅವೇ ಪಜೆ ಯೂಸ್ ಆಪುನು. ಅಂಚದವು ದೈವ ದೇವೇರು ನಮ್ಮ ಇಲ್ಲಿ ಮಾತೆಗ್ಲ ಯೂಸ್ ಆಪಿನ ಕಿತ್ತಿನ ವಸ್ತು. ಒಂಜಿ ಕಾಲಡು ಸೊಲ್ಮೇಲಣ್ಣ.